ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ಗೆ ಮಾತೆರೆಗ್ಲ ವೆಲ್ಕಮ್ ಮಲ್ತೊಂದು ಯಾನಿನಿ ಬೈದ ಕುಡೊಂಜಿ ಇಂಟ್ರೆಸ್ಟಿಂಗ್ ಟಾಪಿಕ್ ದೊಟ್ಟುಗು 1982 ರಿಲೀಸ್ ಆಯಿನ ಫೇಮಸ್ ಹಾಲಿವುಡ್ ಹಾರರ್ ಮೂವಿ ದಿ ಈವಿಲ್ ಡೆಡ್ ದ ಬಗ್ಗೆ ನಮ್ಮೆಟ್ಟು ಸುಮಾರು ಜನಕ್ಕೆ ಗೊತ್ತುಪ್ಪು. ಈ ಮೂವಿದ ಡೈರೆಕ್ಟರ್ ಆದಿತ್ತಿನಿ ಸ್ಯಾಮ್ ರೈಮಿ. ಈ ಸ್ಯಾಮ್ ರೈಮಿ ಏರ್ ಗೊತ್ತುಂಡೆ 2002 ಸ್ಪೈಡರ್ ಮ್ಯಾನ್ ಸೀರೀಸನ್ನು ಮೇರೆ ಡೈರೆಕ್ಟ್ ಮಲ್ದಿನಿ. ಈವಿಲ್ ಡೆಡ್ ಮೂವಿ ಕಮ್ಮಿ ಬಜೆಟ್ದ ಮೂವಿ ಆಂಡಲ ಅವು ಕಾಲಡ್ ಮಸ್ತ್ ಜನತ ಮನಸ್ಸಿಗೆ ಎಂದಿನ ಹೆಂಚಿನ ಮೂವಿ. ಈ ಮೂವಿಡ್ ದಿ ಬುಕ್ ಆಫ್ ಡೆಡ್ ಪನ್ಪುನ ಕಾನ್ಸೆಪ್ಟ್ ಮಿತ್ತು ಒಂಜಿ ವಿಚಿತ್ರ ಬುಕ್ಕದ ಬಗ್ಗೆ ತೋಜ್ಪದಿತ್ತೇರು. ಏರ್ಲ ಈ ಬುಕ್ ಎತ್ತದ ಓದಿರಡ ದುಷ್ಟ ಶಕ್ತಿದ ಕೈಟ್ ಬಲಿಯಾವೊಂದಿತ್ತೇರು. ಅವು ಅತ್ತಂದೆ ಓದಿನಂಚಿನಕ್ಲನ ಕುಟುಂಬನೇ ನಾಶ ಮಲ್ತೊಂದಿತ್ತನು. ಅಂಚೆನೆ ಮಮ್ಮಿ ಮೂವಿದ ಸೀರೀಸ್ ಇಡ್ಲ ಇಂಚೆನೆ ಸೈತಿನಕ್ಲೇನ್ ಬದುಕಾವನಂಚಿನ ಬುಕ್ಸ್ ಬಗ್ಗೆ ಎಲ್ಲ ತೂದುಪ್ಪ. ಇಂಚಿನ ಕಾನ್ಸೆಪ್ಟ್ ಏತೋ ಮೂವೀಸ್ ಬೈದನು. ಒಂದು ಮಾತ ಒಂಜಿ ಜನಕ್ಲಿಗೆ ಥ್ರಿಲ್ಲಿಂಗ್ ಬೊಕ್ಕ ಸಸ್ಪೆನ್ಸ್ ಪುಟ್ಟ ಇರಬಹುದು ಅದು ಮಲ್ದೇರು. ಒಂಜಿ ವೇಳೆ ಇಂಚಿನ ಬುಕ್ಸ್ ನಿಜವಾದಿತ್ತಂಡ ನಿಕ್ಲ ರಿಯಾಕ್ಷನ್ ಎಂಚೊಪ್ಪುಂಡು. ಎಬೆ ಒಂದು ಮಾತು ಸುಳ್ಳು, ಇಂಚಿನ ಬುಕ್ಸ್ ರಿಯಲ್ ಆದಿಜ್ಜಿ ಒಂದು ಮಾತು ಇಮ್ಯಾಜಿನರಿ ಸ್ಟೋರಿ ಪಂದ ನಿಕ್ಲೆಗೆ ಎನ್ನು. ಬಟ್ ನಿಜವಾದ ಪನೋಡಾಂಡ ಇಂಚಿನ ಮಿಸ್ಟೀರಿಯಸ್ ಬೊಕ್ಕ ಮಸ್ತ್ ಡೇಂಜರಸ್ ಬುಕ್ಸ್ ನಮ್ಮ ಭೂಮಿಡುಂಡು. ಅಂಚಿನ ಹೈನು ಬುಕ್ಸ್ ಬಗ್ಗೆ ಈ ವಿಡಿಯೋಡೆ ಅಂತ ತೋಚ್ಪವೆ. ಸುರುತ ಬುಕ್ ದಿ ಗ್ರ್ಯಾಂಡ್ ಗ್ರಿಮ್ಯೂಯರ್. ಫ್ರಾನ್ಸ್ ಒಂಜಿ ಬುಕ್ ಇತ್ತನು ಐತ ಪುದರ್ ದಿ ಗ್ರ್ಯಾಂಡ್ ಗ್ರಿಮ್ಯೂಯರ್. ಒಂದು 15-14ನೇ ಶತಮಾನಡ್ ಫ್ರೆಂಚ್ ಭಾಷೆಡ್ ಬರೆತೇರು. ಒಂದು ನಮ್ಮ ಅಥರ್ವಣ ವೇದಲಕನೆ ಬ್ಲ್ಯಾಕ್ ಮ್ಯಾಜಿಕ್ ಬೊಕ್ಕ ದುಷ್ಟಶಕ್ತಿದ ಮಿತ್ತು ಬರೆತಿನಂಚಿನ ಬುಕ್. ಬರೆತಿನ ಏನ ಪುದರ್ ಆಂಟೋನಿಯಾ ಡೆಲ್ ರಬೀನಾ ಪಂದ್. ಈ ಬುಕ್ ವರ್ಲ್ಡ್ಸ್ ಡಾರ್ಕೆಸ್ಟ್ ಬುಕ್ ಪಂದ್ ಪನ್ಪೇರು. ಈ ಬುಕ್ಡ್ ದುಷ್ಟಶಕ್ತಿದ ದೇವತೆನ ಎಂಚ ಆರಾಧನೆ ಮಲ್ಪುನು, ನಮ್ಮ ಕಾವಡಾಯನ ಬೇಲೆಯನ್ನು ದುಷ್ಟಶಕ್ತಿದ ಮೂಲಕ ಎಂಚ ಮಲ್ಪವನು ಪಂಡ ಮಾಟ ಮಂತ್ರದ ಬಗ್ಗೆ ಡೀಟೇಲ್ ಅದು ಈ ಬುಕ್ಡ್ ಬರೆತೇರು. ಅಂಚೆನೆ ನಿಕುಲ್ ಮಾತ ಹಾಲಿವುಡ್ ದ ಹಾರರ್ ಮೂವಿ ಅನಾಬೆಲೆ ತೂದುಪ್ಪರ್. ಐಟಿತ್ತಿನ ಒಂಜಿ ಗೊಂಬೆದ ಬಗ್ಗೆಲ ಕೇಂದುಪ್ಪರ್. ಅಂಚಿನನೆ ಒಂಜಿ ನಿಜವಾಯಿನ ಹಾಂಟೆಡ್ ಡಾಲ್ ಅಮೆರಿಕಡ್ ಇತ್ತೆಲ್ಲ ಉಂಡು. ಅವು ಏರೆಗ್ಲ ತಿಕ್ಕೆರೆ ಬಲ್ಲಿ ಪಂದು ಅವೇನೊಂಜಿ ಲಾಕರ್ಡ್ ಪಾರ್ದು ದೆತ್ತಿದಿತ್ತೇರು. ಅಂಚನೆ ಈ ಬುಕ್ಲ ಏರ್ನ ಕೈಕ್ಲ ತಿಕ್ಕೆರೆ ಬಲ್ಲಿ ಪಂದು ವ್ಯಾಟಿಕನ್ ಸಿಟಿದ ಚರ್ಚ್ಡ್ ಮಸ್ತ್ ಜಾಗ್ರತೆಡ್ ದೆಂಗದಿತ್ತೇರು. ದಯಪಂಡ ಈ ಬುಕ್ನ ಏರ್ಲ ಮನಸ್ಸು ದೀದು ಓದರಪ್ಪುಂಡ ಅಕುಲ್ ಸುರುಕ್ ಅಕಲ್ನ ಆತ್ಮನು ದುಷ್ಟಶಕ್ತಿ ದೇವತೆಗ್ ಕಾಣಿಕೆ ರೂಪಡ್ ಕೊರೋಡು ಪಂದ್ ರೂಲ್ಸ್ ಉಂಡು. ಐತ ಅರ್ಥ ಓದರ ಪೋಂಡ ಜೀವ ಕಳೆಯನ್ನ ಗ್ಯಾರಂಟಿ. 19th ಸೆಂಚುರಿಡ್ ಈ ಬುಕ್ ಕಂಪ್ಲೀಟ್ ಬ್ಯಾನ್ ಆಪುಂಡು. ಈ ಬುಕ್ದ ಒರಿಜಿನಲ್ ಕಾಪಿ ವ್ಯಾಟಿಕನ್ ಸಿಟಿದ ಚರ್ಚ್ಡ್ ಇತ್ತಲ ಉಂಡು. ಈ ಬುಕ್ದ ವಿಷಯ ಏತು ಸತ್ಯ ಏತು ಸುಳ್ಳು ಪಂದು ಗೊತ್ತುಜಿ. ಅಂಡ್ ಜನಕ್ಲೆಗೆ ಈ ಬುಕ್ದ ಬಗ್ಗೆ ಪೋಡಿಗೆ ಒಪ್ಪುನಂತೂ 100% ಸತ್ಯ. ಆ್ಯಂಡ್ ದಿ ಸೆಕೆಂಡ್ ಬುಕ್ ತುಯ್ಯರ ಪೋಂಡ ದಿ ಬುಕ್ ಆಫ್ ಅಬ್ರಮೆಲೆನ್. ಒಂದು 14th ಸೆಂಚುರಿದ ಜರ್ಮನ್ ಬುಕ್. ಒಂದೇನು ಬರಿತಿನ ಏನಪ್ಪುದರೆ ಅಬ್ರಹಂ. ಈ ಬುಕ್ 17th ಸೆಂಚುರಿಡ್ ಯುರೋಪ್ದ ಕೆಲವು ದೇಶಕ್ಕೆ ಪರಿಚಯ ಆಪುಂಡು. 19th ಸೆಂಚುರಿಡ್ ಇಂಗ್ಲಿಷ್ ಭಾಷೆಡ್ಲ ಪಬ್ಲಿಷ್ ಆಪುಂಡು. ಇಂದುಲ ಒಂಜಿ ದುಷ್ಟಶಕ್ತಿದ ನಿಗೂಢ ವಿಷಯದ ಬಗ್ಗೆ ಬರೆತಿನಂಚಿನ ಬುಕ್. ಇಂದೇನು ಬರೆತಿನಂಚಿನ ಅಬ್ರಹಂ ಜರ್ಮನ್ ದೇಶದ ಒಂಜಿ ರೈಟರ್. ಆ ಈಜಿಪ್ಟ್ಗೆ ಪೋಯಿನ ಪೊರ್ತುಗು ಒಂಜಿ ಮಂತ್ರವಾದಿನ ಗುರ್ತಾಪುಂಡು. ಅವೇ ಗುರ್ತ ಫ್ರೆಂಡ್ಶಿಪ್ ಆಪುಂಡು. ಅವು ಮಂತ್ರವಾದಿ ಆಯ್ ಗೊತ್ತಿತ್ತಿನ ಕೆಲವು ನಿಗೂಢ ವಿದ್ಯೆನ ಅಬ್ರಹಮ್ಗೆ ಕಲ್ಪವೆ. ಆ ವಿದ್ಯೆನ ಪೂರ ಅಬ್ರಹಂ ಒಂಜಿ ಬುಕ್ಕಡ್ ಬರೆಪೆ. ಐಟಿ ಈ ದುಷ್ಟಶಕ್ತಿನ ಎಂಚ ನಮ್ಮ ವಶ ಮಲ್ಪುನು, ನಿಧಿ ಉಪ್ಪುನ ಜಾಗಿನ ಎಂಚ ನಾಡುನು, ಸೈದಿನಕ್ಲೇನ ಎಂಚ ಬದುಕಾವನು, ಎಂಚ ಮಾಯಾಪುನು, ಎಂಚ ಗಾಳಿಡ್ ತೇಲುನು ಮಾಟ ಮಂತ್ರದ ಬಗ್ಗೆ ದಿ ಬುಕ್ ಆಫ್ ಅಬ್ರಮೆಲೆನ್ ಬರೆತೆ. ಪ್ರತಿಯೊಂಜಿ ನರಮನ್ನ ಉಲೈ ಒಂಜಿ ನೆಗೆಟಿವಿಟಿ ಶಕ್ತಿದ ರೂಪಡುಪುಂಡು. ಏಪಾವು ನಮಕ್ ಗೋಚರಗ್ ಬರ್ಪುಂಡ ಅಪ್ಪಗ ಆಯ್ ಪ್ರಪಂಚನೇ ಆಯನ ವಶ ಮಲ್ಪುಲಿ ಪನ್ಪುನನೇ ಈ ಬುಕ್ದ ಮುಖ್ಯ ಉದ್ದೇಶ. ನನ್ನ ಮುಜಿನೆತ್ತ ಬುಕ್ದ ಬಗ್ಗೆ ತುಯ್ಯರ ಪೋಂಡ ನೆತ್ತ ಪುದರ್ ಕೋಡೆಕ್ಸ್ ಜಿಗಾಸ್. ಒಂದು 13ನೇ ಶತಮಾನಡ್ ಬೊಹೇಮಿಯಾ ದೇಶಡ್ ತಿಕ್ಕಿನ ಒಂಜಿ ಗ್ರಂಥ. ಒಂದು ಪ್ರಪಂಚ ಗೊತ್ತಾಯಿನಿ 14ನೇ ಶತಮಾನಡ್ ಪಂಡ ಸಾರತ್ತ ಆಜಿನುತ್ತ 40 ಅವು 30 ವರ್ಷದ ಯುದ್ಧ ಮುಗಿಯುನ ಪೊರ್ತು ಸ್ವೀಡಿಶ್ ದೇಶದ ಸೈನಿಕರು ಬೊಹೇಮಿಯಾದ ಮಿತ್ ಆಕ್ರಮಣ ಮಲ್ಪುನಾಗ ಈ ಗ್ರಂಥ ಅಲ್ಪ ಒಂಜಿ ಬಿಲ್ಡಿಂಗ್ ಇಡ ತಿಕ್ಕೊಂಡು ತುಯ್ಯರ ಮಸ್ತ್ ಮಲ್ಲೆತ್ತಿನ ಈ ಬುಕ್ಡ್ ಕೆಲವು ವಿಚಿತ್ರ ಸಂಗತಿ ಬರೆದಿತ್ತನು. ಇನ್ಫ್ಯಾಕ್ಟ್ ಸ್ವೀಡಿಶ್ ದೇಶದ ಸೈನಿಕರು ಬೊಹೇಮಿಯಾ ದೇಶನ್ ಲೂಟಿ ಮಲ್ತದ ಗಂಟು ಕಟ್ಟೊಂದು ಪೋಪೇರು. ಅವು ಗಂಟಡ್ ಈ ಗ್ರಂಥಲ ಇತ್ತನು. ನೆತ್ತ ತೂಕ ಸುಮಾರು 72 kg ದಾತಿತ್ತನು. ಈ ಬುಕ್ಡ್ ಟೋಟಲ್ 320 ಪೇಜ್ ಇತ್ತನು. ಅಂಡ ಇತ್ತೆ 310 ಪೇಜ್ ಮಾತ್ರ ಉಂಡು. ಕುಡೊಂಜಿ ವಿಚಿತ್ರದಾದ ಪಂಡ ನೆಟ್ ಉಪ್ಪುನ ಪೇಜ್ ಮಾತ ಒಂಜಿ ಪ್ರಾಣಿದ ಚರ್ಮಡ್ ಮಲ್ದಿನ. 310 ಪೇಜ್ದ ಈ ಗ್ರಂಥನ ಸೇಫ್ ಆದ ಒಂಜಿ ಲಾಕರ್ಡ್ ಪಾರ್ದ್ ಮ್ಯೂಸಿಯಂಡ್ ದೀತೇರು. ಅವಲ ಡು ನಾಟ್ ಡಿಸ್ಟರ್ಬ್ ಬೋರ್ಡ್ ಪಾರ್ದ್. ಈ ಗ್ರಂಥ ಬೊಹೇಮಿಯಾಡ್ ಒಂಜಿ ಕಾಲಡ್ ಡೆವಿಲ್ಸ್ ಬೈಬಲ್ ಪಂದೆ ಫೇಮಸ್ ಆದಿತ್ತನು. ನೆತ್ತ ಹಿಸ್ಟ್ರಿನ್ ತುಯ್ಯರ ಪೋಂಡ ದುಂಬುದ ಕಾಲಡ್ ಒಂಜಿ ಮಾಂಕ್ ಪಂಡ ಒಂಜಿ ರಿಷಿ ಈ ಬುಕ್ಕನ್ ಬರೆಪೆ. ಆಯ್ಗೆ ಕೆಲವು ವಿಶೇಷ ವಿದ್ಯೆ ಗೊತ್ತಿತ್ತನು. ಅಂಡ ಆಯ್ ಮಲ್ತಿನ ಒಂಜಿ ತಪ್ಪುಗು ನುಪ್ಪು ನೀರು ಕೊರಂದೆ ಆಯ್ನೊಂಜಿ ಜೈಲ್ಡ್ ಪಾಡುವೆರು. ಆಯ್ಗ ಉಪ್ಪುನ ಶಕ್ತಿನ ಮಾತ ಯೂಸ್ ಮಾಡ್ತದ ಆಯ್ ಲೂಸಿಫರ್ ಡೆವಿಲ್ ಲೆತ್ತದ ಈ ಗ್ರಂಥನ ಬರೆಪೆ. ನನ್ನ 4ನೇತ ಬುಕ್ದ ವಿಷಯ ತುಯ್ಯರ ಪೋಂಡ ಈ ಬುಕ್ದ ಪುದರ್ ದಿ ಬುಕ್ ಆಫ್ ಸ್ವೈಗ. ಒಂದು ಒಂಜಿ ಲ್ಯಾಟಿನ್ ಭಾಷೆಡ್ ಬರೆತಿನ ಬುಕ್. ಇಂದೇನು ದಿ ಬುಕ್ ದಟ್ ಕಿಲ್ಸ್ ಪಂದ್ ಪನ್ಪೇರು.
ಒಂಜಿ ಕಾಲಡಿ ಈ ಬುಕ್ ಹೊರ ದಕ್ಕದ್ ಬೋದಿತ್ತನು. ಅಂಡ 1990 ಸಡನ್ ಒಂಜಿ ಲಂಡನ್ ದ ಬ್ರಿಟಿಷ್ ಮ್ಯೂಸಿಯಂ ದ ಮೂಲೆಡ್ ತಿಕ್ಕೊಂಡು ಟೋಟಲ್ 197 ಪೇಜ್ ಇತ್ತಿನ ಈ ಬುಕ್ ಏರ್ ಬರಿತೇರ್ ಪಂದ್ ನಲ್ನ ಏರೆಗ್ಲ ಗೊತ್ತುಜಿ. ಈ ಬುಕ್ ಬರಿತಿನ ವಿಷಯ ಸಾಧಾರಣ ನರಮನಿಗೆ ಅರ್ಥ ಆಪುನಂಚಿನತ್. ಅಂಡ 17ನೇ ಶತಮಾನಡ್ ಜಾನ್ ಡಿ ಪುದರ್ದ ವಿದ್ವಾಂಸೆ ಈ ಬುಕ್ ಬರಿತಿನ ವಿಷಯನ ಡಿಕೋಡ್ ಮಲ್ಪೆರಪಿದಡ್ವೆ. ಈ ಬುಕ್ ಉಪ್ಪುನ ವಿಷಯ ಮಸ್ತ್ ರಹಸ್ಯ. ಐಟಿತ್ತಿನ ಕೆಲವು ಚಿತ್ರಲ ಅರ್ಥ ಹೊಂದಿನ ರೀತಿಡಿತ್ತನು. ಅಪ್ಪಗ ಜಾನ್ ಡಿ ಈ ಬುಕ್ನ ಡಿಕೋಡ್ ಮಲ್ಪೆರೆ ಯೂರಿಯಲ್ ಪುದರ್ದ ಒಂಜಿ ದೇವತೆನ ಆಹ್ವಾನ ಮಲ್ಪಿ. ದೇವತೆರ್ದು ಈ ಬುಕ್ದ ವಿಷಯನ ತೆರಿಯೊನ್ನ ಆಯಿ ಈ ಪುಸ್ತಕ ಸಾಮಾನ್ಯ ನರಮನಿನ ಕೈಟ್ ತಿಕ್ಕುನಂಚಿನತ್. ಮಸ್ತ್ ಧ್ಯಾನಿನಕ್ಲಿಗೆ ಮಾತ್ರ ಈ ರಹಸ್ಯ ಅರ್ಥ ಆಪುಂಡು ಪಂದ್ ಪನ್ಪೆ. ಅಂಚೆನೆ ಈ ಜಾನ್ ಡೀಡ ಸುಮಾರು 3,000 ಬುಕ್ಸ್ ಇತ್ತನು. ಐಟ್ 1,000 ಬುಕ್ಸ್ ದಿ ಬುಕ್ ಆಫ್ ಸೋಯ್ಗಲ ಕನೆ ಮಸ್ತ್ ರಹಸ್ಯ ವಿಷಯ ಎತ್ತಿನಂಚಿನವು. ಪಂಡ ಸಾಧಾರಣ ನರಮನಿಗೆ ಅರ್ಥ ಆವಂದ್. ಆಂಡ 1,000 ಬುಕ್ಸ್ ದಿ ಬುಕ್ ಆಫ್ ಸೋಯ್ಗ ಐಡ್ಲ ಮಸ್ತ್ ನಿಗೂಢವಾಯಿನಂಚಿನ ಪುಸ್ತಕ ಬಂದ್ ಪನೊಲಿ. 1948 ಜಾನ್ ಡಿ ಸೈತಿ ಬೊಕ್ಕ ಈ ಬುಕ್ಲ ಮಾಯ ಆಪುಂಡು. ಅಪ್ಪಗ ದಕ್ಕದ್ ಪೋಯಿನ ಬುಕ್ ತಿಕ್ಕಿನಿ ಬ್ರಿಟಿಷ್ ಲೈಬ್ರರಿಡ್. ಅವೇ ನಿತ್ತೆಲ ಮಸ್ತ್ ಜಾಗೃತೆಡ್ ದೆತ್ತದೀತೇರ್ ಪಂದ್ ಪನ್ಪೇರ್. ಲಾಸ್ಟ್ ಆದ 5ನೇ ಬುಕ್ದ ವಿಷಯ ತೂಕವಲೆ. ಈ ಬುಕ್ದ ಬುದರ್ ನೆಕ್ರೊನಾಮಿಕನ್. ಒಂದು 8ನೇ ಶತಮಾನಡ್ ಅಬ್ದುಲ್ ಅಜರ್ ಪನ್ಪುನೈ ಬರಿತೆ. ಉಂದೆನ್ ದಿ ಬುಕ್ ಆಫ್ ಡೆಡ್ ಪಂದ್ಲ ಪನ್ಪೇರ್. ವಿಡಿಯೋದ ಸುರುಕ್ಯಾನ್ ಪನ್ಲಕನೆ ಈವಿಲ್ ಡೆಡ್ ಮೂವಿಡ್ಲ ಒಂದೇ ಬುಕ್ದ ಬಗ್ಗೆ ತೋಜ್ಪದೇರ್. ಈ ಬುಕ್ಡ್ ಕೆಲವು ವಿಚಿತ್ರ ಡ್ರಾಯಿಂಗ್ಸ್ ಇತ್ತನು. ಪಂಡ ಡೀಮನ್ನ ರೂಪ, ಕೆಲವು ದುಷ್ಟಶಕ್ತಿದ ಚಿತ್ರ, ಇಂಚೆನೆ ಸುಮಾರು ವಿಚಿತ್ರ ಸ್ವರೂಪದ ಡ್ರಾಯಿಂಗ್ಸ್ ಈ ಬುಕ್ಡುಂಡು. ಈ ಬುಕ್ದ ಒಂಜಿ ಕಾಪಿ ಅಮೆರಿಕದ ಮೆಸ್ಕಟಾನಿಕ್ ವಿವಿಡ್ ದೆತ್ತದೀತೇರ್. ನೆತ್ತ ಒರಿಜಿನಲ್ ಕಾಪಿಲ ಅವೇ ಜಾಗೆಡ್ ಜಾಗೃತೆಡ್ ಲಾಕ್ ಮಲ್ತು ದೆದ್ದೀತೇರ್. ಉಂದೆನ್ ವರ್ಲ್ಡ್ಸ್ ಮೋಸ್ಟ್ ಹಾಂಟೆಡ್ ಬುಕ್ ಆಫ್ ಆಲ್ ದ ಟೈಮ್ ಪಂದ್ ಪನ್ಪೇರ್. ನೆಟ್ ಸಮಾಧಿಡ್ ಇತ್ತಿನ ಆತ್ಮಡ ಕಮ್ಯುನಿಕೇಟ್ ಮಲ್ಪುನೆ ಅಂಚೆನೆ ಕೆಲವು ಮಾಯಾ ಕ್ಷುದ್ರ ವಿದ್ಯೆಲ್ನ ಈ ಬುಕ್ಡ್ ಬರಿತೇರ್. ಇಂಚಿನ ಬುಕ್ಸ್ನು ಓದರೆ ಧೈರ್ಯ ಮಲ್ಪುನಕುಲು ಸುರುಕು ಜೀವದಾಸೆನ್ ಬುಡೋಡು. ಇಂಚೆನೆ ಬ್ಯಾನ್ ಆತಿನ ನನ್ಲ ಸುಮಾರು ಬುಕ್ಸ್ ನಮ್ಮ ಪ್ರಪಂಚಡುಂಡು. ಅಂಡ ಯಾನ್ ವಿಡಿಯೋಡು ಪನ್ನ ಬುಕ್ಸ್ ಅವು ಮಾತೆಡ್ಲ ಮುಖ್ಯವಾಯಿನಂಚಿನವು. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ಏನ್ ಬರ್ಪೆ ನನೊಂಜಿ ಇಂಟ್ರೆಸ್ಟಿಂಗ್ ವಿಷಯದೊಟ್ಟುಗು ಸೊಲ್ಮೆಲು.